ಪ್ರೀತಿದ ವೀಕ್ಷಕ ಬಾಂಧವರಿಗೆ ಸೊಲ್ಮೇಲೆ ಬಂದುಲೆ ಶ್ರೀ ಕೋರ್ದಬ್ಬು ದೇವಸ್ಥಾನ ಆದಿಕ್ಷೇತ್ರ ಪುನ್ಕೆದಡಿ ಬಂಡಿಕೊಟ್ಟಿಯ ಉಳ್ಳಾಲ ಕ್ಷೇತ್ರವುಳ್ಳ ಮುಲ್ಪ ಕಾಲಾದಿ ಕಟ್ಟದ ವರ್ಷಾವಧಿ ಸಿರಿಸಿಂಗಾರ ನೇಮೋತ್ಸವದ ಇನ್ನಿತ ದಿನ ಈ ನಾಲ್ನೇ ದಿನದ ನೇಮೋತ್ಸವ ನಡೆದುಂಡು. ಈ ಕ್ಷೇತ್ರ ಸರಿಸುಮಾರು ಒಂಜಿ 400-500 ವರ್ಷದ ಇತಿಹಾಸ ಉಪ್ಪು ಪನ್ಪಿನಂಚಿನ ಎಂಕಲ ನಂಬಿಕೆ. ದಾಯಗಂದಿಕೇನಾಂಡ ಮುಲ್ಪ ಎಂಕಲ ಪೂರ್ವಿಕೇರು ವಾ ಕಾಲೋಡು ಇತ್ತೇರು ಪನ್ಪಿನೇಕ್ ಸಾಕ್ಷಿ ಎಂಕಲ ಜಾತಿ ಜನಾಂಗ. ದೈವರಾಜ ಶ್ರೀ ಬಬ್ಬುಸ್ವಾಮಿ ಉಂಡಾಲ ಜನಾಂಗಗು ಒರಿ ಗುರು, ಒರಿ ದೈವ, ಒರಿ ದೇವರಾದ ಬತ್ತಿನಂಚಿನ ಸತ್ಯ. ಬಡಕಾಯಿ ಬಾರ್ಕುರ್ದು ತೆನ್ಕಾಯಿ ನೀಲೇಶ್ವರ ಗಡಿ ಪನ್ಪಿನಂಚಿನ ಪುಣ್ಯ ಪುರಾಪುನ್ ಪತ್ತೊಂದು ಕಟ್ಟಡ್ ಕರಿಗಂಧದ ಮಾಯ್ಕಾರೆ ಪಂಡದು ಈ ತುಳುವನಾಡ ಪರಶುರಾಮ ಸೃಷ್ಟಿ ನಾಗನಡೆ ಸರ್ಪಜಡೆ ಪಂಚವರ್ಣದ ಪುಂಚದ ಮಣ್ಣು ಬೆಳಗೊಂದು ಬತ್ತಿನಂಚಿನ ಮಾಯ್ಕಾರೆ ಪನ್ಪಿನಂಚಿನ ತೀರ್ಮಾನ. ಅಂಚಿತ್ತಿನ ಕಟ್ಟಡ್ ತೂಯರ ಪೋಪುನಾಡ ಈ ಬಂಡಿಕೊಟ್ಯ ಈ ಕುಂಕೆದಡಿ ಕ್ಷೇತ್ರಡು ಎಂಕಲ ಹಿರಿಯಕಲಿ ಎತೋ ಕಾಲೊಡ್ದು ಆರಾಧನೆ ಮಲ್ತೊಂದು ಭೂಮಿಗೆ ಮಣ್ಣಾದು ಆಕಾಶಗು ಪುಗೆಯಾದು ಸಂಧಿಯರ್ಡಲ ಎಂಕಲ ಹಿರಿಯಕಲು ಸಂಧಿಯರ್ಡಲ ಎಂಕಲ ಕಿರಿಯ ಪುಟ್ಟಿನಕಲು ಎಂಕಲ ಇನ್ನು ದುಂಬರಿಸೊಂದು ಪೋಂದುಲ್ಲ. ಅವೇತೋ ಕಾಲ ಅಂದ್ ಪನ್ಪಿನಿಕ್ ಇಂದೆಕ್ ಇತಿಹಾಸ ನಿಕ್ಲೆಗ್ ತುಯ್ಯರ ಕೆಲವೊಂಜಿ ನಿದರ್ಶನಲು ನಿಕ್ಲೆ ಮುಟ್ಟಿಕೊಳ್ಳು. ಇಂಚಿತ್ತಿನ ಪೊರ್ತುಡು ಕ್ಷೇತ್ರದ ಯಾನ್ ಒಂಜಿ ಎಂಕಲ ಆಡಳಿತ ಸಮಿತಿಯಲ್ಲಿ ಯಾನ್ ಈ ಪೊರ್ತುಡು ಪರಿಚಯ ಮಲ್ಪರೆ ಇಷ್ಟ ಮಲ್ಪೆ. ಎಂಕಲ ಜಾಗೆದ ಕರ್ತಲು ರಾಕೇಶ್ ಬಂದು ಬೇರ್ನ ಅಜ್ಜನ ಅಜ್ಜಿನ ಕಾಲಡುಚ್ಚ ಅಕಲ ಅಮ್ಮನಂಚ ಅಪ್ಪನಕ್ಲು ಇದಕ್ಕೆ ದಾನ ಮಲ್ತಿನ ಜಾಗೆ ಉಂದು. ಐತೊಟ್ಟಿಗೆ ಎಂಕಲ ಗುರಿಕಾರ ಚಂದ್ರಾಸ್ ಗುರಿಕಾರ ಉಲ್ಲೇರು, ಎಂಕಲ ದೀಕ್ಷೆ ಸತೀಶ್ ಉಳ್ಳಾಲ್ ಉಲ್ಲೇರು, ಎಂಕಲ ಪೂರ ಜಯಾನಂದ್ ಉಲ್ಲೇರು, ಅಂಚನೆ ಉಮಾನಾಥ್ ಉಲ್ಲೇರು, ಮುಲ್ಲೇರು ದಯಾನಂದ್ ಮಾತ ಎಂಕಲ ಒಟ್ಟಿಗೆ ಮುಲ್ಪ ಮಾತ ಸೇವೆನ್ ಮಲ್ಪುನಕಲ್. ರವೀಂದ್ರ ಗುರಿಕಾರ ಎಂಕಲ್ನ ಹಿರಿಯರು, ಆರು ಎಲ್ಲ ಎಂಕಲ ಸುರುತ ಗುರಿಕಾರ ಆದುಲ್ಲೇರು. ಅಂಚಿತ್ತಿನ ಒಂಜಿ ಮಲ್ಲ ಕ್ಷೇತ್ರ ಅದು. ಮುಲ್ಪ ಸಂತೋಷ್ ಉಳ್ಳಾಲ್ ಆಡಳಿತ ಮುಕ್ತೇಸರ್ ಆದುಲ್ಲೇರು. ಅಂಚಿತ್ತಿನ ಪುರ್ತುಡು ಬಂದುಲೆ ಒಂಜಿ ಪೊಲಬು ನಿಕ್ಲೆಗ್ ಕೊರಡು ದಾಂಡ ನಮ್ಮ ಕಟ್ಟಡೊಂದು ಸಾರಮಾನ್ಯ ಸಂಪನ್ನ ಬೂತೋಲು ಮುಲ್ಪ ಈ ದೀವರಾಜ ಕೋರ್ದಬ್ಬನ ಎಡಬಲ ಟುಪ್ಪುನು ಪನ್ಪಿನಂಚಿನ ಕಟ್ಟು ಮುಲ್ಪ. ದಾಯಕೇನಾಂಡ 4 ದಿನತ ಮುಲ್ಪ ಸೇವೆ ಆಪುಂಡ. ದುಂಬುದ ಕಾಲೋಡು 7 ದಿನತ ಸೇವೆ ಆವೊಂದಿತ್ತಡ್. ಐದು ಬೊಕ 4 ದಿನ ಮಲ್ಪನಂಚಿನ ಪೊರ್ತುಡ್ಲ ಈ ಸಮಯ ಈ ದೈವಲೆಗೆ ಯಾವುಜಿ. ದಾಯಕೇಂಡ ಒಂಜಿ ಇತಿಹಾಸ ಇಂಚಿನ ಮುಲ್ಪ ತುಯ್ಯರ ತಿಕ್ಕಂಜಿನ ಪೂರ ದೈವಲ್ಲ ಈ ಕ್ಷೇತ್ರ ತಿಕ್ಕೊಡು. ಒಂಜಿ ಗುರುವಾರದಾನಿ ಬಾಲು ಭಂಡಾರ ಏರಿಂದ ಎಲ್ಲ ಕಾಂಡೆ ಮುಟ್ಟದ ಈ ಒಂಜಿ ನಮ್ಮ ಕ್ಷೇತ್ರದ ಆಪಿನಂಚಿನ ಸೇವೆ. ಅಂಚಿತ್ತಿನ ಪೊರ್ತುಡು ಮುಲ್ಪ ಈ ಕ್ಷೇತ್ರಡು ಸುರೂಕು ಮುಲ್ಪ ಸಾನದ ಗುಳಿಗೆ ಕ್ಷೇತ್ರಪಾಲ ಗುಳಿಗೆ ಆನಂದ, ಐದು ಬಕ ಮಾಡಪತ್ತಿ ಮೈಸಂದರಿಗೆ ನೇಮಾಂಡ, ಐದಕ ಪಂಜುರ್ಲಿ ನೇಮಾಂಡ, ಸುದ್ರುಮ ಬಂಟ ಪಂಡ ನೇಮಾಂಡ, ಐದು ಬಕ ಧರ್ಮ ದೈವಗ ಆನಂದ. ಶನಿವಾರ ರಾತ್ರಿ ಮುಲ್ಪ ದೈವರಾಜಿ ಕೋಟೆದ ಸ್ವಾಮಿ ಬಕ್ಕ ಅಪ್ಪೆ ಆದಿಮಾಯ ಧನ್ಯಮಾಯಿಗೆ ನೇಮೋತ್ಸವ ನಡ್ಪುಂಡು. ಅಂಚನೆ ಐತಾರದಾನಿ ಇತ್ತೆ ನನ್ನ ಅಂತ ಪೊರ್ತುಡಿತು ಶುರು ಆಪುಂಡು ಜುಮಾದಿ ಬಂಟ ನೇಮೋತ್ಸವ, ಐದಕ್ಕೆ ಪಿಲಿಚಾಮುಂಡಿ ನೇಮೋತ್ಸವ, ಐದು ಬಕ್ಕ ಕೂಡ ಸುಬ್ಬಿಯಮ್ಮ ಸುಬ್ಬಿಗುಳಿಗ ತಾರಿಪಾಡಿಗುಳ ಕುಂಜಿಗುಳಿಗ ಇಂಚ ಇಂಚ ರಾಶಿ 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 ಅವನು ಕಟ್ಟು ಕಟ್ಟದ ಕೆಲವು ನಿಯಮಲಾದ ಅಕೇರಿಗೆ ಕಡೆತ ಓಟದ ಸಾರ್ಲ ಪಟ್ಟದ ಅಧಿಕಾರ ದೇವೇರು ಸ್ವಾಮಿ ಕೊರಗಜ್ಜನ ನೇಮೋತ್ಸವ ನಡಪುಂಡು. ಈ ಬಕ್ಕ ಬಾಲ ಭಂಡಾರ ಮುಲ್ಪ ಜಪ್ಪು ನಂಚಿನ ಈ ಕಟ್ಟು ನಮ್ಮ ದುಂಬುರ್ದಿಂಚ ಮಲ್ತೊಂಬೈತಿನಂಚ ಕ್ರಮ. ಬಂದುಲ ವಿಶೇಷದಾದಂದಕ್ಕಿಂತ ಕೋರ್ದಬ್ಬು ಪನ್ಪಿನಂಚಿನ ಪುರ್ರಾಪು ದಾಯಗ ಈ ಪುದರ್ನು ಪನ್ಪಿನಂದಕ್ಕೇನಡ ದೈವರಾಜ ಕೋರ್ದಬ್ಬು ಹಲವಾರು ನಾಮೇಶಧಾರಣೆ. ಬಬ್ಬು ಪನ್ಪಿನಂಚಿನ ಸುರುತ ಪುದರಂದಾಂಡ, ಕೋಟೆ ಕಟ್ಟದ ಬಿಂದಿ ಬೆಂದದು ಅಲ್ಪ ಕೋಟೆದ ಬಬ್ಬು ಅಂದಾಂಡ, ಕೋರಿಕಕ್ಕೆಲಿನ ಮಾಯಸುರ್ಕ ಮಲ್ತೊಂದು ಅಪ್ಪ ಸಿರಿಗೊಂಡೆ ಉಳ್ಳಾಲ್ತಿನ ಬುಲಿಪುಕಿ ಎಂದು ಜೀವಕಲೆ ಕೊರ್ದು ಕೋರ್ದಬ್ಬು ಪನ್ಪಿನ ತೀರ್ಮಾನ ಮಲ್ಪ ಅದು ಕೊರ್ದು ಕೋಡಿಕಂಡಾಲ ಗುತ್ತು ಕೊಡಂಗೆ ಬಣ್ಣಾರ ಚಾವಡಿಡು ಇಲ್ಲೆಪ್ಪೋದು ಮಲ್ಲಾದು ಕೋಡಿದ ಬಬ್ಬು ಕೋರ್ದಬ್ಬು ಪನ್ಪಿನ ಪುರಾಪು ಬರ್ಪುಂಡು. ಬಾರಗೇರ್ನ ಜೋಕುಲು ನನ್ನ ಒಂಜಿ ಸೀಕ್ ಸಂಕಟ ಸೈಪಿನಂಚಿನ ಪೊರ್ತುಡು ಮರ್ದನು ಪಲಿಪಾದು ಬಾರಗೇಶ್ವರಿ ಪನ್ಪಿನ ಪುದರ್ಲ ಬಬ್ಬು ಸ್ವಾಮಿಗೆ ಗುರು ವೈದ್ಯನಾಥಿ ಪನ್ಪಿನ ಪುರಪು ಕೇಂಡ ಊರುಗು ಬರ್ಪಿನಂಚಿನ ಮಾರಿಕೋಟ್ಲೆ ಸೀಕಿಗೆ ನನ್ನ ಮರ್ದನು ಧನ್ವಂತರಿ ವಿದ್ಯೆ ಮಲ್ತದು ಅಲ್ಪ ಆ ಧನ್ವಂತರಿ ವಿದ್ಯೆಡು ಮರ್ದನ ಪಲಿಪಾದು ಕೊರ್ನೇಟಾದು ಗುರು ವೈದ್ಯನಾಥೇ ಪನ್ಪಿನಂಚಿನ ತೀರ್ಮಾನಡು ದೀವರಾಜ ಕೋರ್ದ ಪುದರುಂಡು. ಅಪ್ಪೆ ಕಚ್ಚೂರ ಮಾಲತಿ ದೇವಿನ ಪುಣ್ಯದ ಗರ್ಭ ಈಶ್ವರ ದೇವರನಂಶ ನಾಗದೇವರನ ವರಬಲ ಕಚ್ಚೂರ ಮೂಲ ಕೋಡಿಕಂಡಾಲನ್ನ ಕೊಡಂಗ ಬನ್ನಾರ ಚಾವಡಿ ಪನ್ಪಿನ ಪುರಾಪು ಬಬ್ಬು ಸ್ವಾಮಿಗುಂಡು. ಎಲ್ಲೊಡೆ ಒಂದು ಈ ಬಾಲೆನು ನಮ್ಮ ಕಚ್ಚೂರ ಮಾಲ್ದಿ ಅಪ್ಪೆ ಜೋಗ ಬುರ್ದು ಮಾಯ ಪಂಡ ಕಾಯ ಬಕ್ಕ ಮಾಯ ಪನ್ಪಿನಂಚಿನ ಕಟ್ಟುಂಡು. ಆ ಕಾಯ ಮತ್ತು ಮಾಯದ ನಡುಟು ಆ ಮಾಯೆಗು ಸಂದಿನಂಚಿನ ಪೊರ್ತುಡು ಆ ಪುರುಬಾಲೆನ ಸಾಂಕುನು ಬಂಟ ಸಮುದಾಯದ ಕಾಂತನ್ನ ಬನ್ನಾರು ಬಕ್ಕ ಅರ್ನ ತಂಗಡಿ ಸಿರಿಗೊಂಡೆ ಉಳ್ಳಾತಿ ಒಂದು ದಾಯ ಪನ್ಪೆ ಅಂದಿಕ್ಕೆಲ್ಲ ಇನಿ ಮುಂಡಾಲ ಜನಾಂಗದ ಆ ದೀವಾನಲ್ಲ ಅವು ಗುತ್ತು ಬರ್ಕೆ ಮಾಗನಿನ ರಾಶಿ ಪಾಡಾದು ಕೊಡ್ದು ಅಲ್ಪ ಪೇರಿನ ಸ್ವೀಕಾರ ಮಲ್ಪನ ಕಟ್ಟು ದುಂಬುರ್ದಿಂಚ ಬತ್ತಿನಂಚಿನ ಕುಂಜು ಪೂಜಾರ್ದಿನ ಕೊಡಂಕೂರ್ದ ಆ ಮಣ್ಣಡು ಕೋಟೆ ಕಟ್ಟು ನಂಚಿನ ಪೊರ್ತುಡು ಅಲ್ಪ ಅರಸು ಮಂತ್ರಿನಕಲ ಕುತಂತ್ರ ಗುಂಜಿ ಪೊರ್ತುಡು ತಾನೇರು ಪನ್ಪಿನ ಪರಿಭಾಷೆ ಕೊರ್ಪಿನಿಕ್ ಬೋಡಾದೆ ಅಲ್ಪ ಕೊಡಂಕೂರ ಕೋಟೆ ಕಟ್ಟುನ ಕುಂಜಿಪೂರ್ದ ಆಸಿ ಅರೆಗ್ ಬೆಲ್ಲ ನೀರು ಕೊಡ್ದು ಸಾಂಕ್ ದಿನಪ್ಪೆ ಅಲ್ಪ ಪೋದು ಅಕೇರಿದ ನಮ್ಮ ಜೋಗ ಬುಡ್ದು ಮಾಯ ಸಂದುನು ತಾರ ಬರಿತ ಅಲ್ಪ ಅಲ್ಪ ಪೋದು ಅಂತದು ಅವಲು ಮಾಯಗು ಸಂದಿಯರು ನಮ್ಮ ಬಬ್ಬು ಸ್ವಾಮಿ ಅವಲು ಕೊಡಂಕೂರ ಕ್ಷೇತ್ರ ಪನ್ಪಿನ ತೀರ್ಮಾನ ಮಲ್ಪ ಅಂದ್ ಬರ್ಪೇರು. ಐದು ಬಕ್ಕ ಬರ್ಪಿನ ಸಾದಿಡು ತುಯ್ಯನಾಡ ಸಾರಮನ್ಯ ದೈವಲೆಗ ಗಟ್ಟ ಬಲಿ ಜಪ್ಪಾದು ಅಬ್ಬರದ ಬೊಬ್ಬರಿಯಗ ನನ್ನ ಒಂಜಿ ಕೊಡ್ತ ಪ್ರಕಾರವಾದ ಕಾಲಭೈರವಿ ಜಟಾರಾಯಿ ಕಿಂಚರಾಯಿ ಪಂಪಿನ ಮೂಜಿ ರೂಪವನ್ನು ಧಾರಣೆ ಮಲ್ಪಾದು ಕೊರ್ದು ಸಾರಮನ್ಯ ದೈವಲ್ ಪಂಡ ಜುಮಾದಿ ಜಾರನ್ನು ಕೊಡುಮಂತ ದೈವಲನ ಗಟ್ಟ ಬಲಿ ಜಪ್ಪಡಾದು ಗಂಗೆ ಮೀಪಾದು ಹನುಮಂತ ಕೊರ್ನಂಚಿನ ದೈವ ಅನ್ಪಂಪಿನ ತೀರ್ಮಾನ ಐತ ಒಟ್ಟಿಗೆ ತಾರ್ದಿನ ಮಮ್ಮಾಯಿದ ಬಂಡಿ ನನ್ನ ಬೆಬ್ಬದ ಗಡಿಟ್ಟು ಒಂಜಿ ಕೊರ್ತ ಪ್ರಕಾರವಾದ ಬಂಡಿನ ಬಂಡಿ ಆಪಿನಂಚಿನ ಮಮ್ಮಾಯಿನ ಆ ಪೊರ್ತುಡು ದೀವರಾಜ ಬಬ್ಬುಸ್ವಾಮಿ ಅಪ್ಪೆ ಮಮ್ಮಾಯಿನ ಬಂಡಿನ ಪುಗೆಲು ಕೊರ್ದು ದೇರ್ತದುಂತಾದ ನನ್ನ ಮಾರಿಗೆ ದೂತೆ ಊರುಗೆ ದಾತಿ ನಂಬಿನಕ್ಕೆ ಗುರು ವೈದ್ಯನಾಥಿ ಸತ್ಯ ದೀವರಾಜ ಕೊಟ್ಟೊಪ್ಪಂದ ತೀರ್ಮಾನೋಡು ಬರ್ಪಿನಂಚಿನ ಕಟ್ಟು ಈ ಮಣ್ಣಗೆ ಇಂಚ ಬತ್ತಿನ ಈ ಮಣ್ಣಡು ಬಡಕರಾಜರ್ದು ತೆನ್ಕರಾಜ ಬನ್ನಾಗ ಮಂಗಳೂರು ಸೀಮೆ ಬನ್ನಾಗ ಇಂದೊಂಜಿ ಕಡಲ ಬರಿತ ಒಂಜಿ ಪ್ರಶಾಂತ ವಾತಾವರಣ ಮುಲ್ಪ ಬನ್ನಗ ಜನಮಂದಿಲಿಯ ತಿತ್ತೇರು ಪಂಪಿನ ಗೋಚಾರದಿಕ್ಕ ಆಂಡ ಎಂಕಲ್ನ ಜನಾಂಗ ಒಪ್ಪುನು ಉಳ್ಳಾಲ ಗಾಂಧಿನಗರ ಇತ್ತದ ಕಾಪಿಕಾಡು ಪಂಪಿನಂಚಿನ ಊರು ಅಲ್ಪ ಇತ್ತಿನಾಡಲ್ಲ ಆಂಡ ಮುಲ್ಪ ಬರೋಡು ಸರಿ ಸುಮಾರು 2 3 ಕಿಲೋಮೀಟರ್ 4 ಕಿಲೋಮೀಟರ್ ದೂರ ದಾತಿ ಎಂಕಲು ಇಡೀ ಒಂಜಿ ಕತ್ತಿರ್ದಿಂಚ ಒಂಜಿ ಒವು ಸಾಮಾನು ಬರ್ತಾ ಅಲ್ತ ಕನೋಡುತ್ತೀನಿ ಮುಲ್ಪ ಪ್ರತಿ ಒಂಜಿ ಎಂಕಲೆಲ್ಲ ಅಲ್ತದ್ ಬರೋದಿತ್ತು ಆಂಡ ಇತ್ತದಾದ ಅನುಕೂಲ ಆಗ್ತದೆ ಅನುಕೂಲ ಶಾಸ್ತ್ರೋಡು ಎಂಕಲು ಮಾತಲ ಮುಲ್ಪ ವ್ಯವಸ್ಥೆ ಆತಂಡು ಅಂಚಿನ ಆ ಕಷ್ಟ ಕಾಲೋಡು ಮುಲ್ಪ ಈ ಸಹನ ಮುಲ್ಪ ಆತನಾಡ ಎಂಕ್ಲ ಹಿರಿಯಕ್ಲ ನೀವು ಪೊರ್ತುಡು ಎಂಕ್ಲು ಖಂಡಿತವಾದಲು ಎಂಕ್ಲು ನೆನಪು ಮಲ್ಪಡಕ್ಲ ಸ್ಮರಣೆ ಮಲ್ಪಡ್ದು ಏಕೆಂಡ ಆನಿ ಪಾಡ್ದಿನಕ್ಲ ಕಟ್ಟು ಇನಿ ಒರಿಪಾದ ಬೈದಿನ ಅಂಚಿತ್ತಿನ ಪೊರ್ತುಡು ಈ ಕ್ಷೇತ್ರ ತಿನೇಟ ಅವರ ಇಡೀ ಊರು ಈ ಒಂಜಿ ದೇವಸ್ಥಾನ ಸಂಬಂಧಪಟ್ಟಿನ ಉಳ್ಳಾಲ್ತಿ ಅಪ್ಪನ ಧರ್ಮರಸನ ಕ್ಷೇತ್ರ ಆದುಪ್ಪಳು ಈ ಮೇಟು ಭಗವತಿನ ಕ್ಷೇತ್ರ ಆದುಪ್ಪಳು ಮಲರಾಯನ ಕ್ಷೇತ್ರ ಆದುಪ್ಪಳು ಈ ಮೇಟು ತೂಂಡ ಪೇಂಟೆಡ್ ಪಿಲ್ಚಾಂಡಿ ಒಂದು ಕ್ಷೇತ್ರ ಆದುಪ್ಪಳು ಒಂದು ಪೂರ ಒಂಜಿ ಅನ್ಯೋನ್ಯತೆ ಮುಲ್ಪ ಪ್ರತಿ ಒಂಜಿ ಊರ್ದಾಕಲ್ಲ ಮುಲ್ಪ ಈ ಸೇವೆಯನ್ನು ಮುಲ್ಪ ನಡಪೇರ ಮತ್ತು ಸಹಕಾರ ಎಲ್ಲ ಕೊಡ್ತೇವೆ. ಅಕ್ಲೆಲ್ಲ ಈ ಪೊರ್ತುಡು ಯಾನ್ ಇಡೀ ಕ್ಷೇತ್ರದ ಪರವಾದ ಯಾನ್ ಅಕ್ಲೆಗ್ ಉಡಲ್ ದಿಂಜಿನ ಸೊಲ್ಮೆನ್ ಸಂದಾಯ್ತ ಮತ್ತೊಂದು ಕರಿಗಂಧದ ಮಾಯಕಾರಿ ಬಬ್ಬುಸ್ವಾಮಿ ಈ ಪೊರ್ತುಡು ಕರಿಗಂಧದ ಮಾಯಕಾರಿ ಬಬ್ಬುಸ್ವಾಮಿ ಮಾತಿರೆಲ್ಲ ಆಯುರ ಆರೋಗ್ಯ ನಡಪು ಸಾಧಿನ ಕೊಡ್ದು ಕೊರ್ಲೋಡು ಬೆಳಗಾದ ಕೊರಡು ಬಂದು ಯಾನು ಪ್ರಾರ್ಥನೆ ಮಾಡ್ತದೆ.